ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರು ಮಾತೆರ್ಲ ಸೌಖ್ಯ ಅಂದೇನು ಇಂದಿತ್ತೆ ಯಾನು ಇಲ್ಲಡೆ ಪೋಪುನ ಟೈಮ್ ಬೇಲೆರ್ದು ಅನಿ ಮಸ್ತ್ ಬರ್ಸ ಬರೋಂತುಂಡು ಬೊಕ ಯಾನು ಒತ್ತಿಗೆ ನಡತೊಂದು ಪೋಂತೆ ಅಂಚ ಉಳುವ ಒಂತುಂಡು ದಾದ ಮನ್ಪುನ ಉಂದೆನಿನಾಗ ಲಾಗ್ ಇತ್ತೇನೆ ಸ್ಟಾರ್ಟ್ ಮನ್ಪುಗ ಅಂದಾಂಡು. ಸೊ ಯಾನು ಬರ್ಸದ ವೀಡಿಯೋನು ಮಂತೊಂದು ಬತ್ತೆ ಒಂದು ಚೂರು ಮಂತೀನಿ, ಯಾನು 1 ನಿಮಿಷ ಆತೆ ಮಂತೀನಿ ಆಂಡ ನಡಪರೆ ಮಸ್ತ್ ಉಂಡು. ಬೊಕ್ಕ ನಡತೊಂದು ಇಲ್ಲಡೆ ಮುಟ್ಟ ಬರ್ತದೆ ಎಡ್ ಬೊಕ್ಕ ಯಾನು ಕಂಟಿನ್ಯೂ ಲಾಗ್ ಮಂತೆ ತುಲೆ ಮಸ್ತ್ ಪಂಡಾನಿ ಮಸ್ತ್ ಬರ್ಸಗು ನಡತೊಂದು ಪೋರೆ ಬಾರಿ ಖುಷಿ ಆಪುಂಡು. ಆಂಡ ಫುಲ್ಲು ಚಂಡಿ ಆಪುಂಡು, ತಿರ್ತ್ ಸೊಂಟೊಡ್ದು ತಿರ್ತ್ ಫುಲ್ಲು ಚಂಡಿ ಆಪುಂಡು. ದಾಯಪಂಡ ಅವು ಕೊಡೆ ಪತ್ತೊಂದು ನಡತೊಂದು ಪೋಪುನತೆ ಅಂಚಾದ್ ಆಂಡ ಒಂಥರ ವೆದರ್ ಒಂಥರ ಶೋ ಕತೆ ಬರುಸನೆ. ಹಾಯ್ ಗಾಯ್ಸ್, ഞാൻ ಬರೋಂದೇ ಉಳ್ಳೆ നല്ല ಎತ್ತಿಜ್ಜಿ ನನ್ನಂಚೂರುಂಡು ಎತ್ತಾರೆ ಬರ್ಸನೇನಿ ಬಸ್ರ ಜೊತೆದು ನಡಪರೆ ಪತಿದ್ ನಾನು ಬರ್ಸನೆ ಫುಲ್ಲು ಚಂಡಿ ಟಾಪ್ ಫುಲ್ಲು ನೆಟೆ ಫುಲ್ಲು ಚಂಡಿ ಕಿತ್ತು ಕಾರದಲ್ಪ ಕಿತ್ತು ಮಾತ್ರ ಡ್ರೈ ಫುಲ್ಲು ಬಂಡ ಇನ್ನು ಇಡೀ ದಿನ ಬರ್ಸ ಒಂಜಿ ಕಾಂಡೆ ಒಂಜಿ 9 ಗಂಟೆ ಶುರುವಾತು ನಂದು ಫುಲ್ಲು ಬರ್ಸನೆ ಒಂಥರ ಮೈಂದು ಉಂಡು. ಫೈನಲಿ ನನ್ನ ಇಲ್ಲಡೆ ಪೋಪುನ ರೋಡ್ಗೆ ಬತ್ತೆ ಗಾಡಿ ಬರ್ತಂಡೆ ಎದುರೊಟ್ಟಿಗೆ ನಮ್ಮದು ಅಂಚ ಇತ್ತೆ ಬತ್ತಿನ ಫುಲ್ ಚಂಡಿ ಆತೆ ರಪ್ಪ ಬೆಲೆ ಮಂತು ಪೋಡು. ಆಲ್ರೆಡಿ ಚಳಿ ಪತ್ತದುಂಡು, ನಾನು ಕೂಡ ಒಂಚೂರು ಚಳಿ ಪತ್ತುಂಡು. ఒక ಅಕ್ಕ ಉಂಡರದಿತ್ತೆ ಅಕ್ಕ ಬಾವೈತೀರಿ ಅಕ್ಕಲ್ಲ ಬಾಲೆಲ್ಲ ಅಕ್ಕ ಕಾಲ್ ಮಂತ ಬೇಗ ಬರ ಅಂದೇರು ಕತ್ತಲ ಅವ್ರ ದುಂಬು ಬೇಗ ಬಲ್ಲ ಅಂದ ಅವು ಪಂತ ಅಂದು ಮೂಳು ಬೇಲೆ ಅನ್ನಗನೆ ಎನ್ನ ಕತ್ತಲ ತೂಕ ಇನ್ನು ಗಂಜಿ ಇಜ್ಜಿ ನೀ ಕೊಡೆಯನ್ನು ಬಿತ್ತಿಜ್ಜಿ ಕೊಡೆ ಇತ್ತುಂಡು ಗಂಜಿ ಅಂಚ ಈಗ ಕೇಂಡ ಇಜ್ಜ ಬರ್ಸ ಬರೋದುಂಡು ಮೈಕಲ ಬುರ್ದು ಬೈದಾನೆ ನಾವಿಲ್ಲಿ ಪೂರ ಚಂಡಿ ಆತ ಪಾಪ ಆಯ್ತು ಚಂಡಿ ಮುದ್ದೆ ಆತ പോയി നമ്മ ഇല്ലടേ. ಹಾಯ್ ಆಂಡ್ ಬೇಲೆಪುರ ಗಂಜಿ ಬೆಚ್ಚ ಮಂತದು ಮತ್ತೆ ಗಂಜಿನಿ ಮನ್ಪರಿತ್ತೆ ನಂಚದು ಲೇಟ್ ಆಂಡ್ 6:53 7 ಗಂಟೆ ಅಂಡ್ ನಾನು ಓಪುನು ಬೇಗ ಗೀತು ಬೇಗ ಅಂಡಲ್ಲ 7 ಗಂಟೆ ಆಪುಂಡೆ ಮತ್ತೆ ಬರ್ಸದ ಕತ್ತಲೆ ಅಂಚ ಮಸ್ತ್ ಕತ್ತಲೆ ನೀರು ಪೂರ ಇನಿ ಮಸ್ತ್ ನೀರು ದಯಪಂಡು ಇನಿ ಕಾಂಡ ಹಿಡ್ದು ಬಯ್ಯ ಮುಟ್ಟಲ್ಲ ಬರುಸನೆ ಇತ್ತೆಲ್ಲ ಬರೋನುಂಡು ಪಾನಿ ಸೇರಿ ಕೊಡೆ ಬಿಟ್ಕೋಡು ಇಂಚಿದು ತೂಕ ಒಯ್ ಫುಲ್ಲು ಚಂಡಿ ಆತೆ ಚಳಿ ಪತ್ತಲಿತ್ತೆ ಪೋಪುನು ಸುರು ಮೀಪುನು ಬೊಕ್ಕದ ಬೇಲೆ ಬೊಕ್ಕ ಗೈಸ್ ಬೊಕ್ಕ ತಿಕ್ಕು. ಹಾಯ್ ಗಾಯ್ಸ್, ಒಂದು ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಅವೇ ಕೊಡೆ ಬೊಕ್ಕ ವೀಡಿಯೋ ಮನ್ಪರೆ ಆಯ್ಜಿ ಇನಿ ಕಾಂಡೆಲಕ್ಕದ ವೀಡಿಯೋ ಮನ್ಪೊಡೊಂದೆನ್ನಿ ಅಪ್ಪಾಗಲ್ಲ ಆಯ್ಜಿ ಮಸ್ತ್ ಪಂಡ ಇನಿ ಬೇಲೆ ಜನಲ್ಲರಿಗೆ ದೊಡ್ಡಮ್ಮನವಳು ಅಂಚ ಅಡಿಗೆದ ನೆಟ್ಟೆ ಇತ್ತ ಮಸ್ತ್ ರಶ್ ಇತ್ತ ಮಸ್ತ್ ಅಂಚ ಕಾಯಿಸಿತ್ತೆ ಇಡೆ ಬೈದೆ ಮತ್ತದು ಒಂಜಿ ವಿಷಯ ಆತಲ್ಲ ಬೋಲು ಬೊಗ್ಗಿದ ಕಿನ್ನಿ ಎಂಕಲ್ ಪಂದಿತ್ತ ಬಿಲ್ಡಿಂಗ್ದ ಪಿರಾಡ್ ಉಂಡು ಬಿಲ್ಡಿಂಗ್ದ ಅಲ್ಪ ಉಂಡುಂದತೆ ಇತ್ತೆ ಬೊಗ್ಗಿನ ಸಾಂಪುನ ಹರಿಶನ್ಯತೆ ಮುಲ್ಪ ಸೆಲೊಂದಾರತೆ. ಸೊ ಅಂಚ ಆ ಕಿನ್ನಿಲೇನು ಅಲ್ಪಾರ್ದ ಕಾಂತದ್ದು ಮುಲ್ಪನೆ ಬಿಡ್ತೇರು ಅಂಚ ಇತ್ತೇನ ಶಾಪ್ ದಪ್ಪದ ಮೇಟು ಬರೀಟು ಇಲ್ಲ ಒಂದು ವೀಡಿಯೋ ಅಪ್ಲೋಡ್ ಆನಾಗ ಕಿನ್ನಿಲ್ ಪೂರ ಸೇಲ್ ಅಪ್ಪನದಾದನ ಐತೆ ಒಂಜಿ ವೀಡಿಯೋ ಮಂತ ಪಾಡ್ಯ ವಾಟ್ಸಪ್ ಉಳ್ಳ ಇನ್ಸ್ಟಾ ಇಡ್ಲ ಎಲ್ಲ ಕೇಂಡ ಕೊರ್ಪುನ ಅಂಡ ಕೊನೊಂಡಲ್ಲ ದಾದ ಅನ್ಪೇರು ಆಣಲೇನು ಕೊನ್ಪೇರು ಪೊಣ್ಣುಲು ಒರಿಯುವ ಅವೇ ಮಂಡೆ ಹೆಚ್ಚ ಲಾಸ್ಟ್ ಟೈಮ್ ಪೊಣ್ಣುಲೆಲ್ಲ ಕೊಂದಿತ್ತೇರು ಕಿನ್ನಿಲಂತೂ ಮಸ್ತ್ ಪುಟ್ಕೆನೆ ಉಲ್ಲ ಮತ್ತೆ ಬೊಗ್ಗಿಲ್ಲಲ್ಲ ಅಲ್ಪ ಬೊಗ್ಗಿ ಪೋದಾಯ ಬೊಕ್ಕ ಯಾನ್ ಬೊಕ್ಕ ಮಿನಿ ನಿಕ್ಲೆ ವೀಡಿಯೋ ತೋಜಾವೆ ಕಿನ್ನಿಲೆ ನಾನ್ಯವರ ತೋಜದಿತ್ತೆ ತುಲೆ ಎಲ್ಲ ಬೋಡುಂದಲ್ಲ ಪಂತಚೇರಿ ಎಂಕ್ ಬೋಡುಂದು ಒಂಜಿ ಕಮೆಂಟ್ ಅದಲ್ಲ ಬತ್ತಿತ್ತುಂಡು ಅಂಡ ಒಂದು ಬೆದ್ರತೆ ನೆಟೆ ದಕ್ಲೆಗೆ ಕೊನಾರೆ ಈಸಿ ಬೊಕ್ಕ ನಿಕ್ಲು ಒಲ್ಪ ದಕ್ಕಲೆ ಎನ್ನ ವೀಡಿಯೋ ತೂಪಾರೆ ನಿಕ್ಲೆ ಬತ್ತ ಕೊನಾರ ಆಗ್ತದ ಇಜ್ಜತ್ ಅಂಚ ಗೈಸ್ ಇನಿ ಕಶ್ವಿ ತೂದು ಬತ್ತೆ ಅಲ್ವಾ ಬೊಗ್ಗಿ ಉಲ್ಲೋಲು ಅಂಚ ಬೊಕ್ಕ ತೋಜಾವೆ ನಿಕ್ಲೆ ಕಿನ್ನಿಲೇನು
ರೊಟ್ಟಿ ಕೊನಲೆ ಒಂಜೆ ಆಯ್ತು ಪೂರ ಬರ್ಪೇರ್ನ ಇದಕ್ಕೆ ನಿಂತು ಬಾರ ಶೋಪುಂಡು ಕಪ್ಪುದ ಬ್ರೌನ್ದ ಆ ಕಡೆನೆ ಹೋಗ್ತದಲ್ಲ ಬಲ ಹೊರಗೆ ಬರ್ತದ ಕಿನ್ನಿಲೆಂತೂ ವೆರಿ ಬ್ಯಾಡ್ ನ್ಯೂಸ್ ಐಟ್ ಇಪ್ಪುನು ಒಂಜಿ ಆಣು ಕಿನ್ನಿ ಬೊಕ್ಕ ಮೂಜಿಲ ಪೊಣ್ಣು ಕಿನ್ನಿಲ ಪೋಪುನು ಡೌಟೇ ಆಯ್ತ ಅದ ಮಲ್ಪುವೆರ ಅರೆಗೆ ಹರೀಶನ್ನಾಗೆ ಗೊತ್ತು ಐಕ್ಲೆಂತೂ ನಾ ಬೇಜಾರಾಪ ಪಾಪ ಫುಲ್ ಆನ್ ಆತುಂಡ ಸೇಲಾವು ಸುಮಾರು ಜನ ಕೇಂಡೇರು ವಾಟ್ಸಪ್ ಉಡ್ಲ ಸೊ ಒಡ್ತೀತೆ ಬರ್ಪೆ ಪಂಡೇರು ಬಯ್ಯನಾಗ ಆಣು ಕಿನ್ನಿ ಉಂಡತೆ ಅವು ಪೋಪುಡು ಬೊಕ್ಕ ಮೂಜಿ ಒರಿ ಉಂಡು ಅಂಡ ಶೋಕುಲ್ಲ ಮಸ್ತ್ ಒಂದರ ಗುಂಡು ಗುಂಡುಲ್ಲ ದಾದ ಮನ್ಪುನು ದಾದ ಒಂಜಿ ಲೈಫ್ ಅತೆ ಪೆತ್ತಾಡು ಪೊಣ್ಣು ಬೋಡು ಆಣು ಬುಡ್ಚಿ ನಾಯಿಡು ಆಣು ಬೋಡು ಪೊಣ್ಣು ಬುಡ್ಚಿ ಪುಚ್ಚೆಡು ಆಲ್ಮೋಸ್ಟ್ ಒಂದು ಗೊತ್ತುಜಿ ಪೊಣ್ಣನ್ನು ಸಾಂಕುವೆರ ಆಣನ್ನು ಸಾಕುವೆರ ಗೊತ್ತುಜು ದಾದ ಮನ್ಪುನು ದೇವೆರ್ನ ಲೀಲೆ ನಮ್ಮ ಕೈಟ್ ದಾಲ ಇಜ್ಜಿ ಅದೇ ಗೈಸ್ ಆಯ್ಲೆ ಕಾಪುಡು ಸೋಯ್ತೆ ಯಾನು ಎನ್ನದ್ದೆ ಡ್ರೆಸ್ ಕಂತು ದೀದು 4 ದಿನ ಅಂಡು ಫಿಟ್ಟಿಂಗ್ ಕೊರ್ರೆ ಒಂಜಿ ಟಾಪ್ ಉಂಡು ಬರ್ಸ ಕೋಡೆಲ್ಲ ಬರ್ಸ ಇನಿ ಕಾಂಡಾಯ್ತ ಮಂಡೆ ಡೇ ಇಚ್ಚಿ ಇನಿಯಂತೆ ಬೊಲ್ಕಿರಿತ್ತು ನೀ ಪೋದು ಕೊಡ್ದು ಬೈದ್ವಿ ಗಂಟೆ 10 ಬರ್ತೀನಿ ಕೋಡೆಲ್ಲ ಬರ್ಸ ತುನಗ ಬೊರ್ಚಿ ಪೋಪುನೆ ಬೊರ್ಚಿಂದೆ ಉದಸ್ಸಿನ ಬಜಿ ಉದಸ್ಸಿನ ದಾಲಿ ಅಂಚ 4 ದಿನ ಅಂಡ ಅವು ನಲ್ಲ ನೆಡೇನೆ ಉಂಡು ಸೊ ತೂವಡು ಇನಿ ಅಂಡಲ ಕೋನದು ಕೊರಡು ಮಿಟ್ಟಿಗೆ ಬರ್ಪೋಡು ಬೊಕ್ಕ ಪಾಡ್ರೆ ಬೋಡತ್ತ ಮರಿಯಲ್ರಡೆ ಎತ್ತು ಕುಂಟಂಗಿತ್ತಂಡಲ್ಲ ಯಾವಜಿ ನುಂಗುಜಿ ಗೈಸ್ ಇನ್ನು ಒಂಚೂರು ದೊಂಬು ಬೈದುಂಡು ಬೊಲ್ಕಿರು ಬೈದುಂಡು ಕೋಡೆಲ್ಲ ಬರ್ಸ ಮುರಲ್ಲ ಬರ್ಸಲ ಬೋಡು ನಂಗೆ ಅಂಡ ಇನಿ ಜೋಕ್ಲೆ ರಜೆ ಕೊಡ್ತೀರಿ ಅಂಚ ಬೊಲ್ಕಿರು ಬೈದುಂಡು ಬೊಲ್ಕಿರು ಬರೋಡ ಅಂಡ ಜೋಕ್ಲೆ ರಜೆ ಕೊಡೋಡ ಬೊಲ್ಕಿರು ಬರ್ತೀನಿ ಉಲ್ಲ ಅವು ದಾದಾತನ ಪಂಡ ಎಂಕದಲ ತೊಂದರೆ ಆತಜಿ ಬೊಕ್ಕ ಆಂಡಲ ಉಡ್ಚುವಾಗೆ ನಂಬರ್ 2 ಮನ್ಪೋತೆ ನಾಯಿಲು ಅವಕ್ಲೆ ಬರಿತ ಶಾಪ್ದಕ್ಲೆ ಪುರ ಗಲೀಜ ನಮ್ಮಕ್ಲ ಗಲೀಜೆವು ಅಡದದ ಇಲ್ಲಿ ನಮ್ಮ ಕೊನುದ್ದ ಕರಪ್ಲ ಅತಿ ಪೂರ ಇತ್ತೆ ಸಮಸ್ಯೆ ಆತುಂಡೆಟೆ ನನ್ನ ಎಲ್ಲೇ ಗೊತ್ತವ ಇನಿ ಹಂಗಾರದೆ ಇನಿ ಸೆಲೂನ್ ಬಂದು ಎಲ್ಲ ಎಂತ ಅದ ಅಂದ್ಪೇರ ಇನಿ ಒಂಜಿ ಎಂಚಲ ಸ್ಟೋರಿ ಪಾಡ್ದು ವಾಟ್ಸಪ್ ಪಾಡ್ದು ಒಂಜಿ ಐಟು ಆ್ಯಕ್ಚುಲಿ ಐನ್ ಇತ್ತುಂಡು ಇತ್ತೆ 4 ಉಂಡು ಒಂಜಿ ಎರ ಕೊಂತೇರು ಆಣಿಕಿ ನಿತ್ತುಂಡು ತೋಜೋಡು ಎರ ಕತ್ತಂ ಕೊತ್ತೇರು ಅಂಡ ಮೂಜಿ ಒರಿ ಉಂಡತ್ತೆ ಪಾಪ ಆಯ್ತು ಅವಸ್ಥೆ ದಾದನ ಆವು ಯಾನು ರೊಟ್ಟಿ ಕಂದೆ ಇನಿ ಅಕ್ಕ ರೊಟ್ಟಿ ಅರೆಪುಡು ಪಾಡ್ದಿತ್ತೇರು ಐನ್ ಪತಂಬತ್ತೆ ಐನಿತ್ತ ತಿನ್ನೋಡು ಬೊಕ್ಕ ತಿಕ್ಕ ಮಧ್ಯಾಹ್ನ ಮೀನಿ ಅಕ್ಷತಾಗ್ಲ ಬಾರಿ ಮಂಡೆ ಇಚ್ಚ ನಾಯ್ದ ಗಿನ್ನಿಲ್ಲ ಅಂತೂದು ದಾದ ಮನ್ಪುಂದಾದ ನಮ್ಮದು ಆವು ಗೈಸಿ ಬೊಕ್ಕ ತಿಕ್ಕ ಹಾಯ್ ಇತ್ತೆ ಮಧ್ಯಾಹ್ನ ನಸಾಂಡು ನಸಾದು ದೋಂದ ದಾದೆ ಕಂಚಾಂಡು ಕಚ್ಚು ದಾದ ಇನ್ಯಾರಿ ಕಚ್ಚು ಪಿಜ್ಜ ಅಂಚ ಗೈಸ್ ಇತ್ತೆ ಯಾವ ಕಿನ್ನಿಲೆನ್ ಪೂರ ಎಂಕಲ್ ನೆಟ ಇತ್ತನದೆ ಐನ್ ಪುರ್ನೊಂದು ಅಂಚು ಪಾಡಿ ಆ ಮೂಲೆಡ್ ಗೋಣಿ ಪೂರ ಪಾಡ್ದ ಅನ್ಕೊಂಜಿ ಬಂದು ಬೇಜಾರಪ್ಪು ಕೆಲವೊಂದು ನರಮಾಗಿಲ್ಲಂದು ತಾತ ಒಂಜಿ ಎಂಕ್ಲೆ ಒಂಜಿ ನಾಯಿ ಪಿಚ್ಚಿ ತೂಂಡು ಎಂಕ್ಲೆ ಅಯ್ಯೋ ಅಂತಪ್ಪ ಹಾಕೊಂಡು ಅವು ಆ್ಯಕ್ಚುಲಿ ಅವು ಬ್ಯಾಕ್ ಸೈಡ್ ಇತ್ತಂದ ಈಗ ನರಮನೆ ಪೋರ ತೇಪಿಚ್ಚಿ ಅವತ್ತು ನಾವು ಗಲೀಜು ಮಲ್ಕೊಂಡಿದ್ದೆ ಅದು ನರಮನೆಗೆ ಪೋಯರಾಪುಜಿ ಗಲೀಜು ಬರ್ತನ ದಾದ ಪ್ರಾಬ್ಲಮ್ ಮಕ್ಳಿಗೆ ಅಂತ ದಾದ ಪ್ರಾಬ್ಲಮ್ ನೆಟೆಕಂತ ನೆಟೆಕಂತ ಬುಡ್ನ ಎಂಕ್ಲೆಗೆ ಬರ್ತದೆ ಪಂಡ ನೆಟೆ ಪೂರ ಐಕ್ಲು ಐಟೆ ಗಲೀಜು ಮಾಡಿ ಇನ್ನು ಕಾಂಡೆ నుంచి ಎಂಕ್ಲೆಗೆ ಅವೇ ಅಂಡೆ ಐಕ್ಲೇನೇ ಅಂಡಾರು ದಾದಾ ಮನೇಲಿ ಒಂಜಿ ಇಂಚಿನ ಮೂಜಿ ಕಿನ್ನಿ ಪೊಣ್ಣುಲ್ಲೆ ಎಂಕ್ಲೆಗೆ ಅವೇ ಅಂಡೆ ಅರ್ಧ ಮಂಡೆ ಹೆಚ್ಚಾಗ ಬಾಯ್ ಅಂಡೈತೆ ಪೂರ
ಬಾಯ್ ಉಂಡ ಸೇಲ್ ಪೂರ ಯಾವಿತ ಬಾಯ್ ಪೋಪುಂಡ ಇಟ್ಟಿತ್ತು ಜಾಯ್ಕುಲು ಒಂಜೊಂಜಿ ಕಿನ್ನಲು ಮಾತ್ರ ಒಂಚ ಪುಡ್ಕೆನ ಗುಂಡಾದ ಪೂರ ಪುಲಾವಿತ್ತೆ ಅದು ಐನ್ ಇತ್ತಂಡಿ ಅಕ್ಕಳು ಕುಡೊಂಜಿ ಆಯ್ತು ಮಾಡ್ತಾರೆ ಕುಡೊಂಜಿ ಕೊಂತೆರಡೆ ಎಲ್ಲ ಬಾಯ್ ಇಂದ ಕೊಂತೆರ ಐನು ತಿನ್ನಿತ್ತು ನವಳುಪ್ಪನ ಕಾಲಿನ ಅಲ್ಲ ಐತು ಒಂಜಿ ಮಾತ್ರ ಬೊಗ್ಗುಲೆ ಬೊಕ್ಕ ಪೂರ ಬೊಗ್ಗಿ ಬೊಗ್ಗುರೆ ಅನ್ನ ಎಂಡ ಕೊನಪೇರು ಮಾತಾರ ಬೊಗ್ಗಿ ಅನ್ನ ಕೊನಪುಜೆ ಎಂಟ್ರೆ ಕಾಂಡರ್ದಿಂಚ ಅವ್ವೇ ಅಂಡು ರಾಮಾಯಣ ಐಕ್ಲ ತೂಕುಲ ಅದ ಪಿದೈ ಬರ್ತದೆ ಹೊರ ಹುಲೇ ಬಾಗಿ ಐತೆ ಕೊನ ಬೀತೆ ಎಂಕುಲು ವ್ಲಾಗ್ ಮಲ್ಪಂಗೆ ಏರ್ನ ಗರಾಜನ ಗಾಡಿ ಕೊನ ಅದರ ತಿರುಗಿದ ತೋಂಬುಕು ಪಂಡೆರ ವ್ಲಾಗ್ ಮಲ್ಪುನ ಅರೆ ಎಂದಿಚ್ಚಿ ಐತೆ ಗೋಣಿ ಪೂರ ಐತೆ ಕ್ಲೀನ್ ಮಾಡ್ತದೆ ಕಲ್ಲು ಮುಂದೆ ಪೂರ ದೆತ್ತದು ರಟ್ಟ ಪೂರ ದೆತ್ತದು ಕ್ಲೀನ್ ಮಾಡ್ತದೆ ದೀತ ಮೆಲ್ಲಿದ ತೂಕ ಎಂಕ್ಲೆ ಪೂಡಿಗೆ ನನ್ನ ಮುತ್ತರ ಬಣ್ಣ ಪತ್ತಂಡ ಐಕಲ್ ಕಾಲಿ ಎಂಕಲ್ ಟಚ್ ಅದು ಪೊಪ್ಪ ಅಟ್ಯಾಚ್ಮೆಂಟ್ ದಿಯರ ಬೆಲ್ಲಿ ಏರ್ ನೊಟ್ಟುಗಳಾಗ್ತದೆ ಕಾಲಿ ನಾಯ್ದೊಟ್ಟುಗತ್ತು ಅಂಚ ಅಡೆಯವರ ಪೋದು ತೂಕ ಬೊಕ್ಕ ಅಪ್ಸರಗೊರ ಪೋಯಿ ಇಂದಾದ ಮರೆ ಏರ್ ಇತ್ತೆ ಬರ್ತೀನಿ ಅರ್ಪಿದೆ ಅದೇ ಅಟ್ಯಾಚ್ಮೆಂಟ್ ದಿಯರೆ ಬಲ್ಲಿ ನಾಯ್ಡ ಮಾತ್ರ ಆಗ್ತದೆ ನರಮಾನಿಡಲ್ಲ ದಿಯರೆ ಬಲ್ಲಿ ನಾ ಕೋಡಿಡೆ ಎಂಗಳು ಬಂದು ಮಂತ ಸೋಕು ಬೋನಿ ಪಾಡ್ದು ಮಂತ ದಾಂಡ ಕಿರೆಂಚ ಎನ್ನಿದಾದೊಂಡು ತಿನ್ನರ ನನ್ನ ಫೋಡ ಓ ಏರ್ ಮಾರ ಲಾಗರ್ ಪೊಟ್ಟು ಲಾಗರ್ ಇಡೀನಿ ಏರೋ ಒಂಜಿ ಮಂಡೆ ಸಮಾಧಾಂತಿನಗೆ ಅಣ್ಣನ ಡೈಲಾಗ್ ಶೀ ದಾದಿ ಪುರ ದೆತ್ತೀನಿ ಕನ್ನಡಿ ತುಯಿನಿ ಮಾರೆ ದೂರ ದೂರ ಬಪ್ಪನಾಕ ಚಕ್ಕ ಕೋಡೆ ಕನ್ನದೆರಂದು ಅರ್ನ ಬತ್ತಂಡು ಪುಂಡಿ ಅಲ್ಲೇ ಗೊತ್ತುಜ್ಜಿ ಜೋಕ್ಲೆ ನಾವು ದೀತಿನ ನಾಡೊಂದುಲ್ಲ ಒಲಿತೆ ಎಂಗೊಳ್ನೊಟ್ಟು ಬರ್ಪೋಲ ಹೆಜ್ಜ ಬಲ ಬೊಗ್ಗಿಸಿಗೆ ಬೊಗ್ಗಿ ಸೀರ್ನ ಮಂಟೆ ಬೊಗ್ಗಿ ಸೀರ್ಲ ಬೊಗ್ಗಿ ಬಲ್ಲ ಅಲವಲು ಜೋಕುಲು ನಿನ್ನ ಜೋಕುಲು ಬರ್ಚಾ ಬಲ ನಮೂಲು ಅಲ್ಲ ಒಂದು ಜೋಕುಲು ಚೆಕ್ ಅಕ್ಷತಂತುಲೆ ಅವು ಬರ್ಪುಜಿ ಸರ್ಪ್ರೈಸ್ ಆಮೇಲೆ ವಿಡಿಯೋ ಹಾಕೊಂಡ ತೂಪೆ ಬೋನೆಟ್ ಗ್ಲಾಸ್ ತೋಚು ಜಲೆಗ್ ಅಲ್ಲ ಒಂದು ಕಿನ್ನಿಯ ಮೆಲ್ಲ ಮೂಸುನಿ ತೂಪುನು ಮೂಸುದು ಬತ್ತೇರು ಜೋಕುಲು ఇక్కడ ఊళ్ళారా దాదాండి ಈಜಂತ ಅವಸ್ಥಿತಿಲ್ಲ ನಾನು ಕೊನೆರು ಇತ್ತೆ ವ್ಯಾಕ್ ವ್ಯಾಕ್ ಅಂತದಲ್ಲಿ ಭಯಂಕರ ಪೊರಲ್ ಬರ್ಸು ಇಮ್ಮಿ ಪಕ್ಕ ಪಕ್ಕ ಬಲ್ತಾ ಇರ್ಪುನಿ ಎಂಕಲೆಲ್ಲ ಬೊಗ್ಗಿ ಈಗ ತಿಂಡಿ ಮಾಡಿ
ಬಲ ಓ ಇಂಬಿ ಬಾರಿ ಜೋರವೇ ತುಚ್ಚೊಂತೆ ದುಂಬು ಪುರ ಭಯಂಕರ ಜೋರು ಇತ್ತೆ ಬಜ್ಜಿ ರೋಡ್ ಪೋಯಿನಕ್ಲೆ ಪುರ ತುಚ್ಚೊಂತೆ ಎಂಚ ಒಳ್ಳೆ ತುಲೆ ಎಂಚ ಒಳ್ಳೆ ಇತ್ತೆ ಮನಿ ಪೂಜೆರೆ ಇತ್ತೆ ಮನ್ಪುಜೆ ಒಂದು ಸ್ವಲ್ಪ ಟೈಮ್ ಒಂದು 10 ಜನಕ್ಕಾಗಿದ್ದೆ ನಾನು ಏತು ಜನ ಹಿಂದೆ ಶ್ರದ್ಧೆ ತೊಂದರೆ ಅದಿಲ್ಲ 10 ಜನಕ್ಕಾಗಿದೆ ಗೊತ್ತಿಲ್ಲ ಪಾತೇರ್ನಲ್ಲಿ ನೀನು ಕಂತೀನಿ ಈ ನಾಯ್ದ ಮಗನ ಅತ್ತಿ ಗೋಲಿ ಮುದ್ದ ಅದು ಚಕ್ಕಲಿ ಕಂತೀರಿ ಕೂರ ದಾಲ ಪಾಡಿಸಿರು ಬರ್ತನ್ ಗೈಸ್ ಚಕ್ಕುಲಿ ಗೋಡೆ ತಿಂಡೆ ಖುಷಿ ಅಂತನು ಅರೆ ಕನ್ನಡಿಗೆ ಏತದೆ ಎಪ್ಪಡು ದೆಪ್ಪ ಕಮ್ಮಿ ಅಪ್ಪಡ ಥ್ಯಾಂಕ್ ಯು ದೇ ಆಜನ ಉಂಡತೆ ಚಕ್ಕುಲಿ ಎಂಕಲ್ ಒಂಜಿ ಎಂಕಲ್ ಒಂಜಿ ತಿನ್ನಗ ಜನ 10 ತಿನ್ಪುನ್ ಚಕ್ಕುಲಿ ಎಂಚ ಉಂಡ ಇಜ್ಜೋಡ ಖಾಲಿಯೋಡ ಇತ್ತದ ತೊನ್ನೆ ಖಾಲಿಯಾ ಅಲ್ಲೇ ತುಲಿ ಖಾಲಿ ಆಯ್ತ ಥ್ಯಾಂಕ್ ಯು ಬಾಯ್ ರೆಡ್ ಯಾವ ಗೈಸ್ ಅಕ್ಕ ಚಕ್ಕುಲಿ ಕೊರಿಯರ ಎನ್ ಕದ್ದು ಕೊರಿಯರ ಒಂಜಿ ತುಂಡು ತಿಂದೇರವೆ ಇಂಚ ಎಂಟ ಪನ್ನೊಂದು ತಿಂದೇರಿಂಚ ಕೂಡ ಗಂಟೆ ತಂಡಿಯೇ ಓ ಯಾನ್ ತಿಂದೆ ಇಂಚ ದಕ್ಕಿರ ಎನ್ನಲ್ಲ ಒಂಜಿ ತುಂಡು ವೇಸ್ಟ್ ಅಂಡಿಗೆ ತೋಜಬಹುದು ಈ ಜನತ್ತ ವಹಿವಾಟ ಡೈಜಿ ಹಾಗೆ ತಿಂತ ಬಾಯ್ ಪಾಡ್ದೆ ಎಂಟು ಪಾತ್ರ ನೆನ್ಪಾಯ್ತು ನಿಕ್ಲೆ ತೋಜಾರ ಪಕ್ಕಡೆ ಓದ್ಕೊಂಡು ವೇಸ್ಟ್ ರಡ್ಡು ತುಂಡುಂಡು ಕುಲೆಕ್ಲೆ ಹತ್ವಾಡ್ ಗೋಡೆ ಸೋಕ ಉಂಟು ಚಪ್ಪಲ್ ತಿಂದ್ರೆ ದಯಪಂಡ ಬರ್ಸ ಬರುತ್ತುಂಡು ಚಾಲಿ ಇರ್ತುಂಡು ಬಲ್ಕಿರಿನ್ ಮಲ್ಲೆ ಜೇತ್ ಪಿರಿ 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 ಪಿದೆ ಫುಲ್ಲುಂಡ ಪಿದೆ ಬರ್ರ ಉಂಡಾಪು ನಿಗ್ಲೆ ಬರ್ಸ ಬಂದಾಗ್ಲಾಪು ನಿಗ್ಲೆ ದೊಂಬಿ ತಿನ್ನಲ್ಲ ಸೊ ನಾವು ಏಪರ ಬೈ ಹಾಕೊಂಡು ಕಾಪುನಿ ಅನ್ನ ಬೈಯಲ್ಲ ಒಂದು ಗಂಟೆ ಮೂಜಾಣ ನಾಳೆ ನಂಜಿ ಮಂತ ಬೂದಿಯ ಅವೇನಿತ್ತಲ್ಲ ಆಗೋದು ಗಮ್ಮತ್ ಇಚ್ಚೆ ಬತ್ತನೆ ಕುಡಿತಾರೆ ಏರಂಗ ಬೋಡಿಸ್ತನ ಬಲೆ ಹೊನ್ನು ಸಾಂಕುವಾರ್ಲ పొన్ను ఎర్లా సాంకు నక్కలు ఇస్తారు ಇಲ್ಲ ಕೊಂಚ ಇಂಟಿ ಇಲ್ಲ ಗೊತ್ತುಂಡದು ಆಲ್ರೆಡಿ ನಾಯಿ ಅರ್ನ ಇಲ್ಲ ಅರ್ಲ ಉಂಡು ಅರೆ ಕೂಡ ಕೊನಲ್ ಕಣ್ಣಾಗ ಪೂಜೆ ಹೆಂಗಿರ್ತೀರಿ ಇಲ್ಲ ಹಾಂ ಬರ್ತೇರಿ ನಾಯಿ ಕೊನಾರೆ ಬರ್ತೇರಿ ಅಮ್ಮ ಉಂಡು ಒಂಜಿ ಬೊಗ್ರು ಅನ್ಕೊಂತೇರಿ ಒಂಜಿ ಇಡೆ ಬೈದೀನಿ ಅಲ್ಪ ತೂರ್ಲ ತಿರ್ತಡು ದೇವಂದು ಒಂದೊಂಜಿ ಬಾಯಿ ನೆಂದು ಕೊಂದ್ಪಿರಿತ್ತೆ ಕೂಲಿ ಬೈದನಲ್ಲ ಗುರ್ತನೆ ಇಜ್ಜಿ ನರಮನಿನ್ ತುಯಿನಿ ಇನಿಯೇ ಗೈಸ್ ಒಂಜಿ ಕಿನ್ನಿ ಪೋಂಡು ನನ್ನ ಮೂಜಿ ಅವು ಅವ್ವೇ ಮಂಡಿ ವೆಚ್ಚ ಒಂದೊಂದು ಐಕ್ಲೇನ್ ದಾದ ಐಕ್ಲಿ ಪೋಪುಚ ದಾದ ಉಲ್ಲ ಇಂಚ ಉಲ್ಲ ಗೊತ್ತಿಲ್ಲ ಬೇನೆ ಇತ್ತೆ ಶೋಕುಲ್ಲೆ ಐಕ್ಲಿ ನರಮನ್ನ ಒಂದೇ ಗೊತ್ತು ಜೈಕ್ಲಿ ಕೋಡಿ ಹೋಯ್ತ ನರಮನಿನ ಒಂದು ಟಚ್ ಗೊತ್ತು ಅಂಚ ತೂಕ ಆಯ್ಲೆ ಕಾಪು ಅಂಚ ಗೈಸ್ ಒಂಜಿನ ಇದಕ್ಕಿನ್ನಿ ಪೋಂಡು ಸೊ ಒಂದು ಲಾಗ್ ಯಾನ್ ಕೋಡೆ ಸ್ಟಾರ್ಟ್ ಮಂದೆ ಇನ್ನು ಎಂಡ್ ಮನ್ಪುಗ ನನ್ನ ಬಯ್ಯಡ್ ಮಿನಿ ಲಾಗ್ ಮಂತಂಡ ಬಯ್ಯಡ್ ಇತ್ತೆ ಪೋತುದಾದ ಅಪ್ಪನ ಪಡ್ಡೈತೆ ಕಶ್ಪಿಪ್ಪೊಲತ ಎಂಚ ಟೈಮ್ ಪಾಸ್ ಆಪುಂಡು ಒಂದಿಜ್ಜಿ ಅಕ್ಕ ಒಲ್ಲೆರತೈತೆ ಪೊದ್ದಾಲ ಬೇಲೆ ಪುಜಿ ಖಾಲಿ ಕಶ್ನೊಟ್ಟು ಗೊಬ್ಬುನ ಒಂಜಿ ಬೇಲೆ ಪುಡು ಆತೆ ಸೊ ತೂಕ ಬಯ್ಯಡ ಅಂಡ ಲಾಗ್ ಸ್ಟಾರ್ಟ್ ಮನ್ಪ ಇಜ್ಜಿನ ಎಲ್ಲ ಸ್ಟಾರ್ಟ್ ಮನ್ಪುಗ ಸೊ ಇನ್ನಿತ್ತ ಲಾಗ್ ನಾನು ಇಡೆಗೆ ಹೆಣ್ಣು ಮಂತೊಂದುಲ್ಲ ನಿಕ್ಲೆಗೆ ಇಷ್ಟ ಒಂದೇ ಅನ್ವಯ ಇಷ್ಟ ಅನ್ನೊಂದು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಏರ್ಪುರ ಏನ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಂದಿದ್ದಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್